ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತೆಲ್ಲ ಸೌಖ್ಯಂದಿದೆ. ಸೊ ನಿಕ್ಲೆ ಗೊತ್ತಾದಿಪ್ಪು ಮೆನ್ಸ್ಟ್ರುವಲ್ ಕಪ್ದ ಬಗ್ಗೆ ಪನೊಂದುಲ್ಲ ಇನಿ ಪಂದ್ ಪೀರಿಯಡ್ಸ್ ಅಂದ್ ಪಂಡಿ ಕೂಡಲೇ ಮಸ್ತ್ ಜನ ಐತ ಬಗ್ಗೆ ಪಾತರ್ರೆಗ್ ನಾಚಿಕೆ ಆಪುಂಡು ಅತ್ತಂಡ ಮುಜುಗರಾವು. ಅವೇ ರೀತಿ ಪೇರೆಂಟ್ಸ್ ಆಯ್ನಕ್ಲೆಗ್ ಮಸ್ತ್ ಇಂಪಾರ್ಟೆಂಟ್. ನಿಕ್ಲ ಜೋಕ್ಲೆ ಆನ್ ಜೋಕ್ಲ ಆವಡ್ ಪುನ್ ಜೋಕ್ಲ ಆವಡ್ ಪೀರಿಯಡ್ಸ್ ದ ಬಗ್ಗೆ ಕಂದು ಕೊಪ್ಪಿನಿ ಮಸ್ತ್ ಇಂಪಾರ್ಟೆಂಟ್. ಇತ್ತ ಕೂಡಲೇ ಪುನ್ ಜೋಕ್ಲೆಗ್ ಬಾಯ್ಸ್ ಫ್ರೆಂಡ್ಸ್ ಇಪ್ಪೇರು ಒಂಜಿ ವೇಳೆ ಸ್ಕೂಲ್ ಟ್ರಿಪ್ ಆವಡ್ ಕಾಲೇಜ್ ಟ್ರಿಪ್ ಇಂದ್ ಇಪ್ಪುನಾಗ ಪೊಣ್ಣು ಲಾಂಜೋಕುಲ್ಡ ಪನಿಯರೆ ನಾಚಿಕೆ ಪಡಿಯರೆ ಬಲ್ಲಿ ಇಂಚ ಪೀರಿಯಡ್ಸ್ ದ ವಿಷಯನ ಅಂಚ ಅದು ಓಪನ್ ಅಪ್ ಆವಡ್ ಪನ್ಪುನ ವಿಷಯಕ್ಕೋಸ್ಕರ ಅವೇ ಅತ್ತಂದೆ ಪೀರಿಯಡ್ಸ್ ಪಂಡಂಡ ಅವು ಮಲ್ಲ ಒಂಜಿ ಸಮಸ್ಯೆ ಅಂದತ್ತು ಅವು ಒಂಜಿ ನ್ಯಾಚುರಲ್ ಪ್ರೋಸೆಸ್ ಅಂಚ ಅದು ಮಾತ್ರ ಎಲ್ಲ ಗೊತ್ತುಬೋಡು. ಮೆನ್ಸ್ಟ್ರುವಲ್ ಕಪ್ ದ ಬಗ್ಗೆ ಮಸ್ತ್ ಜನಕ್ಕಿತ್ತ ಗೊತ್ತಾವೊಂದುಂಡು. ಅಂಚನೆ ಈ ಮೆನ್ಸ್ಟ್ರುವಲ್ ಕಪ್ ತುಲೆ ಫಸ್ಟ್ ಇತ್ತೆ ಯಾನೆ ಎನ್ನ ಅನುಭವ ಅಂದೆ ಪಂಡ ನಮ ಇಪ್ಪುನಾಗ ಕಾಟನ್ ದ ಕ್ಲಾತ್ ಇತ್ತು ಅವೇನ್ ಯೂಸ್ ಮಾಡ್ತೊಂದಿತ್ತ ಸ್ಟಾರ್ಟಿಂಗ್ ಐದು ಬೊಕ್ಕ ಪ್ಯಾಡ್ಸ್ ಬತ್ತುಂಡು ಐದೊಕ ಇತ್ತೆ ಟ್ಯಾಂಪನ್ಸ್ ಉಂಡು ಅವತ್ತಂದ ಇತ್ತೆ ಮೆನ್ಸ್ಟ್ರುವಲ್ ಕಪ್ ಒಂದು ಬೈತಂಡು. ಸೊ ಕಾಟನ್ ದ ಕುಂಟುಂಡು ದಾದ ಪನ್ನಾಗ ಐನು ಯೂಸ್ ಮಲ್ತದು ಐನು ವಾಶ್ ಮಲ್ತದು ಬೊಕ ನುಂಗದು ಬೊಕ ರೀಯೂಸ್ ಲ ಮಲ್ತೊಂದಿತ್ತು. ನೆಕ್ಸ್ಟ್ ಸ್ಯಾನಿಟರಿ ಪ್ಯಾಡ್ಸ್ ಬಂದ ಒಂಜಿ 2 ದಿನಕ್ಕೆ ಒಂಜಿ ಎನ್ಮ ಪ್ಯಾಡ್ ಅಂಡ ಬೋರ್ಡ್ ಹಾಪುಂಡು ದೆಪಂಡ ಫಸ್ಟ್ ಮಸ್ತ್ ಫ್ಲೋ ಇಪ್ಪುಂಡು. ಕಾಸ್ಟ್ ತೂನಗ ಸ್ಯಾನಿಟರಿ ಪ್ಯಾಡ್ಸ್ ನಮಕ್ ಮಸ್ತ್ ಕಾಸ್ಟ್ಲಿಲ ಆಪ್. ಮೆನ್ಸ್ಟ್ರುವಲ್ ಕಪ್ ದ ಒಂಜಿ ಬೆನಿಫಿಟ್ಸ್ ಮಸ್ತ್ ಉಂಡು. ಅಂದು ಸ್ಯಾನಿಟರಿ ಪ್ಯಾಡ್ಸ್ ಎಲ್ಲ ಯೂಸ್ ಆ್ಯಂಡ್ ಥ್ರೋ ಅತ್. ಮೆನ್ಸ್ಟ್ರುವಲ್ ಕಪ್ ನಮ ಕಮ್ಮಿ ಇಲ್ಲ 10 years ಮುಟ್ಟ ಯೂಸ್ ಮಲ್ಪೊಲಿ. 10 years ಪಂಡ ಅವೇನು ಯೂಸ್ ಮಲ್ಪುನ ಮೆಥಡ್ಸ್ ಉಂಡು. ಸೊ ಅವೇನು ವಾಶ್ ಮಲ್ತದು ಸ್ಟೆರೈಲ್ ಮಲ್ಪುನ ಪನ್ನಾಗ ಕೊರಿಪಾಯಿನ ನೀರು ಪಾಡ್ದು ಅವೇನು ಬೊಕ್ಕ ನಮ ರೀಯೂಸ್ ಮಲ್ಪೊಲಿ. ಸೊ ಮೆನ್ಸ್ಟ್ರುವಲ್ ಕಪ್ ಇಂಚ ಬರ್ಪುಂಡು ಒಂಜಿ ಪೌಚ್ ಬರ್ಪುಂಡು. ಆ ಪೌಚ್ ತೊಲೈ ಮೆನ್ಸ್ಟ್ರುವಲ್ ಕಪ್ ಇಪ್ಪುಂಡು. ಓಕೆ ಇತ್ತೆ ಐತೊಲೈ ಮೆನ್ಸ್ಟ್ರುವಲ್ ಕಪ್ ಇಪ್ಪುಂಡು. ಓಕೆ ಇಂಚ ಇಪ್ಪುಂಡು ಮೆನ್ಸ್ಟ್ರುವಲ್ ಕಪ್ ತಿರ್ತಿಗ್ ಬೇಸ್ ಇಪ್ಪುಂಡು ಇದು ಮೆನ್ಸ್ಟ್ರುವಲ್ ಕಪ್. ಸೊ ಸಿಲಿಕಾನ್ ಮೆಟೀರಿಯಲ್ ಇರೋದು ಮಲ್ದಿನ ಒಂದು ಟಾಕ್ಸಿಕ್ ಕೆಮಿಕಲ್ ನೆಟ್ ದಾಲ ಇಪ್ಪುಜಿ ಅವೇ ಆತನ ಸಿಲಿಕಾನ್ ರಿಮ್ ಇಪ್ಪುಂಡು ನೆಟ್. ಸೊ ಒಂದು ಮಸ್ತ್ ಸಾಫ್ಟ್ಲ ಇಪ್ಪುಂಡು ಅಂಚ ಅದು ನಮ್ಮ ವೆಜೈನಗ್ ದಾಲ ಪ್ರಾಬ್ಲಮ್ಸ್ ಆಪುಜಿ. ಕೆಲವರೆಗ್ ಒಂದು ನಮ್ಮ ಬಾಡಿದೊಲೈ ಪಾಡ್ನತ ಪಂದ್ ಕೆಲವರೆಗ್ ಒಂದು ಇಂಚ ಯೂಸ್ ಮಲ್ಪುನು ಇನ್ನು ಪ್ಯಾಡ್ ಯೂಸ್ ಮಲ್ಪುನ ಅನ್ನಗಲ ಗೊತ್ತಾಪುಜಿ. ಮೆನ್ಸ್ಟ್ರುವಲ್ ಕಪ್ ಎಂಚ ಬೇನೆ ಆಪುಂಡ ಅತ್ ಕಂಫರ್ಟೇಬಲ್ ಇಪ್ಪುಂಡ ಆಪುಂಡು. ಫಸ್ಟ್ ಕಂಫರ್ಟೇಬಲ್ ಇಪ್ಪುಜಿ. ಫಸ್ಟ್ ಯೂಸ್ ಮಲ್ಪುನ ನಮ್ಮ ಕಾತೊಂಜಿ ಕಂಫರ್ಟೇಬಲ್ ಬರ್ಪುಜಿ. ಐದು ಬೊಕ ಅವು ಅಭ್ಯಾಸ ಆಯ್ಲೆಕನೆ ಅವು ಕಂಫರ್ಟೇಬಲ್ ಆಪುಂಡು. ನೆಟ್ ಮೂಜಿ ಸೈಜ್ ಬರ್ಪುಂಡು ಒಂಜಿ S, M, L ಸ್ಮಾಲ್ ಮೀಡಿಯಂ ಲಾರ್ಜ್ ಅಂತ ಬರ್ಪುಂಡು. ಈ ಇನ್ನೇನು ನಿಕ್ಲೆ ಟೀನೇಜರ್ಸ್ ಯೂಸ್ ಮನ್ಪೊಲಿ ಪಂಡ ಮನ್ಪೊಲಿ ಅದು S ಸೈಜ್ ಯೂಸ್ ಮನ್ಪೊಲಿ ಸ್ಮಾಲ್ ಸೈಜ್ ಬರ್ಪುಂಡು. ಅವೇ ಮದ್ಮ ಐನಕ್ಲು ಮೀಡಿಯಂ ಸೈಜ್ ಯೂಸ್ ಮನ್ಪೊಲಿ. ಪೆದ್ದದು ಒಂಜಿ ಬಾಲೆಗ್ 2 ಬಾಲೆಗ್ ತಿನ್ನಕ್ಲು L ಸೈಜ್ ಯೂಸ್ ಮನ್ಪೊಲಿ. ಸೊ ಒಂದು ಮೂಜಿ ಸೈಜ್ ನೆಟ್ ಬರ್ಪುಂಡು. ರೇಟ್ ಅಂತೂ ನಮಕ್ ಒಂಜಿ 350 to 400 1000 to 1400 ಅಂಚ ತಿಕ್ಕುಂಡು. ದೆಕ್ 450 rupees ನಮಕ್ ಮಸ್ತ್ ಯೂಸ್ ಆಪುಂಡು. ಪ್ಯಾಡ್ಗೆ ಏತ್ ಕಾಸು ಪಾಡುವ ನಮ್ಮ ನೇನು 10 years ಮುಟ್ಟಲ ಯೂಸ್ ಮಲ್ಪೊಲಿ. ನೆಕ್ ದಾಲ ಕೆಮಿಕಲ್ಸ್ ಒಯ್ಕಲ ಫಸ್ಟ್ ನೀನು ಯೂಸ್ ಮಲ್ತದ್ದು ಜೆಪ್ಪೊಲಿಯ ಪೋಲಿಯ ಒಡೆಗಂಡಲ ಅಂಚ ಪೂರ ಡ್ಯಾನ್ಸ್ ಮಲ್ಪೊಲಿಯ ಅಂಚ ಪೂರ ಡೌಟ್ ಇಪ್ಪುಂಡು. ನೇನು ಒಂಜಿ 8 hours ಪಾಡು ಜಾಸ್ತಿ ಫ್ಲೋ ಇತ್ತಿನಕ್ಲು ಪನ್ನಾಗ ನೀನು ಒಂದು 5 hours ಪಾಡ್ಲಿ ಇನ್ನು 8 hours ಮುಟ್ಟಲ ಯೂಸ್ ಮಲ್ಪೊಲಿ. ನೈಟ್ ಜೆಪ್ಪುನಾಗಲ ಪಾಡ್ಲಿ ದಾಲ ಆಪುಜಿ. ಇಂಡಿಯನ್ ಟಾಯ್ಲೆಟ್ ಕುಲ್ದು ಪಾಡಂಡ ಬಾರಿ ಎಡ್ಡೆ ಒಂಚ ಕುಲೊಂದು ಪಾಡಂಡ ಬಾರಿ ಎಡ್ಡೆ. ಈಗ ಈಸಿ ಆಪಿನ ಪೊಸಿಷನ್ ನಿಕುಲ್ ಪಾಡೋಲಿ ವಜೈನದೊಲೈ ಪಾಡೋಡು. ಯೂಶ್ವಲಿ ಈಸಿ ಮೆಥಡ್ ಪನ್ನಾಗ ಈ ಫೋಲ್ಡ್ನು ಇಂಚ ಡೌನ್ ಮಲ್ತದು ಇಂಚ ಬರ್ಪುಂಡು. ಸೊ ಒಂದೇನು ವಜೈನದೊಲೈ ಇನ್ಸರ್ಟ್ ಮಲ್ಪೊಲಿ ಅಪ್ಪಗೊಂದು ಬೇಸ್ ಇಪ್ಪುಂಡು. ಇಂದೇನು ವಜೈನದೊಲೈ ಇನ್ಸರ್ಟ್ ಮಲ್ಪುನಾಗ ಅವು ತನ್ನಾತಿಗೆ ಓಪನ್ ಆದಿ ಟಪ್ ಸೌಂಡ್ ಬರ್ಪುಂಡು ಪಂಡ್ಪೆರು. ಯೂಶ್ವಲಿ ಟಪ್ ಸೌಂಡ್ ಬರ್ಪುಜಿ ಮಾತೆಗ್ಲ ಬರ್ಪುಜಿ ಕೆಲವರೇ ಓಕೆ. ಸೊ ಅಂಚ ಫಿಕ್ಸ್ ಆವಡು ಕರೆಕ್ಟ್ ಆದ್ ಫಿಕ್ಸ್ ಆವಡು. ಕೂಡೊಂಜಿ ಶೇಪ್ ಸಿ ಶೇಪ್ ಅನ್ನಾಗ ತುಳಿ ಇಂಚ ಅನ್ಲಿ ಒಂದು C ಶೇಪ್. ಸೊ ಇಂಚ ಇನ್ಸರ್ಟ್ ಮಲ್ಪುನಾಗ ಅವು ಇಂಚ ಬೊಡ್ಪದು ಕುಲೊಂಡು ಬೇಸ್ ನಿಕ್ಲೆಗೆ ತಿಕ್ಕುಡು ಅದೇ ಐದು ಬೊಕ್ಕ C ಶೇಪ್ ಬುಡ್ ಬೊಕ್ಕ ಒಂಜಿ 7 fold ಶೇಪ್ ಪನ್ಪ 7 fold ಪನ್ನಾಗ ಇಂಚ ಒಪ್ಪುನತೆ ಇಂಚ ತಿರ್ತ್ ಬಗ್ಗ ಆವಡು ಅಪ್ಪಗ ನಮಕ್ ಒಂದು ಪಾಡರೆ ಈಸಿ ಆವಡು ಮುಲ್ಪ.
ಒಂದು 7 ಫೋಲ್ಡ್ ಶೇಪ್. ಸೊ ಒಂದೇನು ಇಂಚೆ ಇನ್ಸರ್ಟ್ ಮಾಡ್ಕೊಂಡಾಗ ಉಲಾಯಿ ಪೋದನಾಗ ತನ್ನ ಆತಿಗೆ ಆಟೋಮ್ಯಾಟಿಕ್ ಅದು ಓಪನ್ ಆಗ್ತದೆ. ದೆಪ್ಪೆರಾನಾಗ ಒಂದು ತೆಂಚ ಉಲಾಯಿ ಒಂಜಿ ಪ್ರೆಷರ್ ಕ್ರಿಯೇಟ್ ಆಪುನ ಪ್ರೆಷರ್ ಕ್ರಿಯೇಟ್ ಅದು ಉಲಾಯಿ ಇಪ್ಪುನು. ಸೊ ರಿಮೂವ್ ಮನ್ನು ಡೈರೆಕ್ಟ್ ರಿಮೂವ್ ಮಲ್ಪರೆ ಅಲ್ಲಿಂದ ಟೈಟ್ ಇಪ್ಪುನು. ಸೊ ಅಂಚಾದ ನಿಕ್ಕು ಮುಲ್ಪ ಒಂಜಿ ಬೇಸ್ ಲೊಕೇಟ್ ಮನ್ಪೊಡು ರಿಮೂವ್ ಮನ್ಪುನಾಗ ಬೇಸ್ ನೆಲ್ಲಿಯೋಡು ಪಿಂಚ್ ಮಂತದು ಮೆಲ್ಲ ದೆಪ್ಪುಡು. ಅಪ್ಪಾಗ ಕಲೆಕ್ಟ್ ಆಯಿನ ಬ್ಲಡ್ನು ಬೊಕ್ಕ ನಿಕ್ಕುಲು ಟಾಯ್ಲೆಟ್ಗೆ ಪಾರ್ದು ಬೊಕ್ಕ ನೆನಪು ಕೂಡ ವಾಶ್ ಮಲ್ತದು ಕೂಡ ಯೂಸ್ ಮಲ್ಪೊಲಿ. ಒಂದು ಅಂಚ ಯೂಸ್ ಮಲ್ಪುನ ಬೇಸಿನ್ ಚೆಪ್ಪುಡು. ಸೊ ಒಂದು ಮೆನ್ಸ್ಟ್ರುವಲ್ ಕಪ್ ಬೆನಿಫಿಟ್ಸ್ ದಾದ ಉಂಡು. ಮೇಯ್ನ್ ಫಸ್ಟ್ ಕಾಸು. ಸೊ ದಾದ ಪನ್ನಾಗ ಪ್ಯಾಡ್ಗೆ ನಮ ಮಸ್ತ್ ಖರ್ಚು ಹಾಕೊಂಡು ಅವೇ ನಮಕ್ 10 years ಮುದ ಯೂಸ್ ಮಲ್ಪೊಲಿ ಪನ್ನಾಗ ನಿಕ್ಕೆ ಅರೌಂಡ್ ಒಂಜಿ 400 ಅಂದು ಪಂಡಲ 415 ಪಂಡಲ ನಿಕ್ಲೆಗೆ ಸಾಧಾರಣ ವರ್ಷ ಯೂಸ್ ಮಲ್ಪೊಲಿ ಒಂಜಿ ಅವು. ನೆಕ್ಸ್ಟ್ ದಾದ ಅಂದ್ ಪನ್ನಾಗ ಪರಿಸರ ಸ್ನೇಹಿಂದಿ ಪನೊಲಿ ಮನೆಲ ಸೇವ್ ಆಪುಂಡು. ಸೊ ಇಂದೇನು ಯೂಸ್ ಮಲ್ತದ ದಾಲ ಮಲ್ಪೊಲಿ ಸ್ವಿಮ್ಮಿಂಗ್ ಮಲ್ಪೊಲಿ ಡ್ಯಾನ್ಸ್ ಮಲ್ಪೊಲಿ. ಸೊ ಒಂದು ಮಸ್ತ್ ಕಂಫರ್ಟೇಬಲ್ ಉಂಡು. ಆಂಡ ಫಸ್ಟ್ ಚೂರು ಅನ್ಕಂಫರ್ಟೇಬಲ್ ಆಪುಂಡು ನಿಜ. ಸೊ ಬೊಕ್ಕ ದಾಲ ಪ್ರಾಬ್ಲಮ್ ಆಪುಜಿ. ಸೊ ಅಂಚಾದ್ ಮೆನ್ಸ್ಟ್ರುವಲ್ ಕಪ್ ಮಾತೆರ್ಲ ಯೂಸ್ ಮಲ್ಪೊಲಿ ಪ್ರಾಬ್ಲಮ್ ಇಜಿ. ಥ್ಯಾಂಕ್ ಯು.